ಹಲೋ ಗೈಸ್, ನಿಕ್ಲೆ ಗೊತ್ತುಂಡ ನಮ್ಮ ಊರ್ದ ತುಳು ಭಾಷೆಗಳ ದೂರೊಡುಪ್ಪುನಂಚಿನ ಅಸ್ಸಾಮಿ ಭಾಷೆಗಳ ಒಂಜಿ ಸಂಬಂಧ ಉಂಡು ಪಂದು. ದಾಯಕ್ ಪಂಡ ತುಳು ಬುಕ್ಕ ಅಸ್ಸಾಮಿ ಭಾಷೆಡ್ ಸೇಮ್ ಒಂಜೇ ತರಕ್ಕೆ ಅನ್ನೊಂಚಿನ ಕೆಲವು ಶಬ್ದಲು ಉಂಡು ಅಂಡ್ ಐತ ಅರ್ಥಲ ಒಂಜೇ ಪನ್ಪಿನವು. ಯಾನು ತೂಯಿಲೆಕ್ಕ ಇಂಚಿನ ಶಬ್ದ ತಮಿಳ್ ಬುಕ್ಕ ಅಸ್ಸಾಮೀಸ್ಡ್ಲ ಇಜ್ಜಿ, ತೆಲುಗುಡ್ಲ ಇಜ್ಜಿ ಅಂಡ ತುಳು ಬುಕ್ಕ ಅಸ್ಸಾಮೀಸ್ ಭಾಷೆಡ್ ಉಂಡು. ಓ ಮಾತ ಅವು ಶಬ್ದ ಪಂದೆ ನಿಕ್ಲೆ ಪಂದ್ರ ಬುಕ್ಕ ಸುರುಕಿ ಅಂತೂ ತಿನಿ ಕೂಕೂರು. ತುಳು ಭಾಷೆಡ್ಲ ಕೂಕೂರು ಪಂಡ ನಾಯಿ ಅಂಚನೆ ಅಸ್ಸಾಮಿ ಭಾಷೆಡ್ಲ ನಾಯಿಗೂ ಕೂಕೂರು ಪನ್ಪೇರು. ರಡ್ನೆದಾದ ಕುಂಬುಡ, ನಮ್ಮ ಇಂಚಿನ ಕುಂಬುಡ ವೆಜಿಟೇಬಲ್ ಉಂಡತೆ. ಅಸ್ಸಾಮಿ ಭಾಷೆಡ್ಲ ಕುಂಬುಡ ಪಂಡ ಅವಳ ಐನು ಕುಂಬುಡ ಪನ್ಪೇರು. ತುಳು ಭಾಷೆಡ್ ಕುಂಬುಡ ಅವಳ ಒಂಜಿ ಲೆಕ್ಕ ಅಂಡು ಐದು ಬುಕ್ಕ ನಮ್ಮ ಊರು ಡಿಪ್ಪುನಂಚಿನ ಕುಟ್ಟಿ, ನಮ್ಮ ಇಂಚಿನ ಪನ್ಪ ಕುಟ್ಟಿ ಪಂಡ ಪೆತ್ತಲನ್ನು ಕಟ್ಟರೆ ಗಲಸಿನಂಚಿನ ಕುಟ್ಟಿ. ಅಸ್ಸಾಮಿ ಭಾಷೆಡ್ಲ ಅವು ಕುಟ್ಟಿ ಅಂಚನೆ ಕೊರಾಯಿ ಪಂಡ ಅಸ್ಸಾಮಿ ಭಾಷೆಡ್ ಕುರುವೆ, ನಮ್ಮ ಭಾಷೆಡ್ಲ ಕುರುವೆ ಕೊರಾಯಿ ಅಂಚನೆ ಅಕ್ಲಿನಟ್ರ ಸೇಮ್ ಬರ್ಕೊಂಡು. ಅಂಚನೆ ತುಳುವೆರೆಗೆ ಹೊಸ ವರ್ಷ ಪಂಡ ಅವು ಬಿಸು, ಅಸ್ಸಾಂ ದಕ್ಲಿಗೆ ಬಿಹು, ಐಟ್ಲ ಸಿಮಿಲಾರಿಟಿ ಬರ್ತದೆ. ಅಂಚನೆ ನನ್ನೊಂಜಿ ಶಬ್ದ ಅವು ಪಂಡ ಮುಗುಡು, ನಮ್ಮ ಭಾಷೆಡ್ ಮುಗುಡು ಪನ್ಪ ಅಂಚನೆ ಮುಕ್ಲು ಮಗುಡು ಪನ್ಪೇರು. ಇಂಚ ಒಂಜಿ ನಾಲೈನು ಶಬ್ದದೊಟ್ಟಿಗೆ ನಮ್ಮ ಅಸ್ಸಾಮಿ ಬುಕ್ಕ ತುಳು ಭಾಷೆದ ಒಂಜಿ ಸಿಮಿಲಾರಿಟಿ ಇಂಚ ಉಂಡು ಪಂದು ಯಾನೊಂಜಿ ತೂತಿನಿ ಅಸ್ಸಾಂ ಬತ್ತಿ ಬುಕ್ಕ.